ಹಾಯ್ ಮತ್ತೆರೆಗ್ಲ ಗುಡ್ ಮಾರ್ನಿಂಗ್ ಪಂದು ಇನ್ನಿತ ವ್ಲಾಗ್ನ ಶುರು ಮಲ್ತೊಂದುಲ್ಲೆ ಇನಿ ಕಾಂಡೆನೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ. ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಒಂಚಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಪನೊಂದು ಇನ್ನಿತ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಕಾಂಡೆನೆ ವ್ಲಾಗ್ ಮಲ್ಪುಗೊಂದು ಮನಸಾತನ ಕ್ಲೈಮೇಟ್ಲ ಮಸ್ತ್ ಶೋಕ್ ಉಂಡುತ್ತುಲ್ಲೆ ಗ್ರೀನ್ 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 ಆದ್ ಮಸ್ತ್ ಲೈಕ್ ಆತುಂಡು. ಇತ್ತೆ ಬರ್ಸ ಕಂಟಿನ್ಯೂಸ್ ಒಂಜಿ ಮುಜಿನಾಲ್ ದಿನೊಡು ತಿಂಚಿ ಬರೊಂದುಂಡು ಅಂಚದ ಎಡ್ಡೆ ಕ್ಲೈಮೇಟ್ಲ ಉಂಡು ಅಂತೆ ಸೆಕೆ ಉಂಡು ಆಂಡ ಸೆಕೆ ನಡುಟು ಲಾಯ್ಕ್ ಆದ್ ಪೂರ ಬರ್ಸ ಬನ್ನಗ ತಂಪು ಗಾಳಿ ಬನ್ನಗ ಮಸ್ತ್ ಶೋಕ್ ಆಪುಂಡು. ಅಂಚನೆ ಯಾನೊಂಜಿ ಬರ್ಸ ಪೂರ ಬರ್ನಾಗ ಉಂಡತಿ ನಮ್ಮ ಎನ್ನ ಒಂಜಿ ಕಿನ್ನಿಪ್ಪನದ ವಿಷಯನ್ ಶೇರ್ ಮಲ್ಪೆ. ಇಂಚ ಪೂರ ಬರ್ಸ ಬನ್ನಗ ಕುಕ್ಕುದ ಮರತಡಿಕ್ ಬಲ್ತದು ಗಾಳಿ ಬನ್ನಗ ಕುಕ್ಕು ಪೆಜ್ಜೊಂದು ಪೂರ ಬತ್ತದು ತಿನ್ಪಿನ ಒಂಜಿ ಖುಷಿಯೇ ಬೇತೆ ಇತ್ತುಂಡು. ಆಂಡ ಈ ಸರ್ತಿ ಕುಕ್ಕು ಕಣ್ಣು ತೂವರೆಗೆ ಇಜ್ಜಿ. ಆಂಡ ಯಾನ್ ಒಂಜಿ ತುಲೆ ಒಂದು ಕಾಟು ಕುಕ್ಕು ಪನ್ಪ ನಮ್ಮ ತುಳುಟು ಕಾಡ್ದ ಕುಕ್ಕು ಪಂದು ಚೆಂಚ ಕಿನ್ ಕಿನ್ಯ ಕುಕ್ಕು ಉಪ್ಪುಂಡು ತುಲೆ ಒಂದು ಕುಕ್ಕುದ ಇನಿ ಯಾನ್ ಒಂಜಿ ಮೆಣಸ್ಕಾಯಿ ಲಕ್ಕ ಕುಕ್ಕುದ ಸಾರು ಮಲ್ತೊಂದುಲ್ಲೆ. ಒಂದು ಯಾನು ಪೆಜ್ಜಿ ಕಂತಿನತ್ತಾವೆ ಒಂದು ಕುಕ್ಕು ಯಾನು ಪೆಜ್ಜಿ ದಿನತ್ತು ಒಂದು ಕುಕ್ಕು ಯಾನು ಇನಿ ಇನಿ ಅತ್ತು ಸಾರಿ ಕೋಡೆ ಅಂಗಡಿ ಇಟ್ಕಂದಿನಿ ಕೆ ಜಿಗೆ 50 ರೂಪಾಯಿಗೆ. ಅಂಚ ಯಾನು ಒಂಜಿ ಅರ್ಧ ಕೆ ಜಿದ ಕಂತೆ ಚೂರು ಕುಕ್ಕುದ ಸಾರು ಮಲ್ಪುಗ ಪಂದು ಅರ್ಧ ಕೆ ಜಿದ ಕುಕ್ಕುದ ಐತೆ ನೀ ಸಾರು ಮಲ್ಪೊಡು ಪಂದುಲ್ಲೆ. ನಿಕಲೊಟ್ಟು ಶೆರ್ಲ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುಲೆ ಕಮ್ಮೆನ ತುವನ ತಿನ್ಕಂದೆ ಮನಸ್ಸಾಪುಂಡು. ಗೊತ್ತುಚಿ ಪುಳಿ ಉಂಡ ತೀಪೆ ಉಂಡ ಅಂದು ನೆನ್ ಕಟ್ ಮಲ್ತಿ ಬೊಕ್ಕನೆ ಗೊತ್ತಾಪುಂಡು. ತಿನಿ ಕುಕ್ಕುದ ಒಂಜಿ ರೆಸಿಪಿ ನಿಕಲೊಟ್ಟು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುಲೆ. ತುಲೆ ಆಜಿ ಕುಕ್ಕುಂಡು ಅರ್ಧ ಕೆ ಜಿಗೆ ತೊಂದಿನಿ ನಾನು. ಕೆ ಜಿಗೆ 50 ರುಪೀಸ್ ಬಂಡೆ 50 ರೂಪಾಯಿ ಬಂದು ಅರ್ಧ ಕೆ ಜಿಗೆ ತೊಂಡೆ 28 ರೂಪಾಯಿದ ಒಂಜಿ ಲೆಕ್ಕ ತೂರ ಪೋಂಡ ಒಂಜಿ ಕುಕ್ಕು ಒಂಜಿ 4 ರೂಪಾಯಿ ಲೆಕ್ಕ ಬರುಣು 4 5 ಇಜ್ಜಿ ಐನಾಂಡ ಐನಕ್ಕೆ ಅಂಚ ಒಂಜಿ ಅರ್ಧ ಕೆ ಜಿ ಕುಕ್ಕುಗೆ ತೊಂದೆ. ತುಲೆ ಶೋಕುಂಡು ಮಾತ್ರ ಕುಕ್ಕು ಲಾಯ್ಕುಂಡು ನನ್ನ ಟೇಸ್ಟ್ ನನ್ನ ತೂಡು నేను ಶೋಕುಡು ಲುಂಬುದು ನೆತ್ತ ತೊಟ್ಟು ಪೂರ ಕಟ್ ಮಲ್ತದು ಏನು నేనైతే ಕ್ಲೀನ್ ಮಲ್ಪುವೆ. ತುಲೆ ತೊಟ್ಟು ಪೂರ ಗಿತ್ತೆ ಇತ್ತೆ ಒಂದೇನು ಕೈಟೆ ಯಾನ್ ಚೂಲಿ ಪೂರ ದಿತ್ತದು ರೆಡಿ ಮಲ್ಪೆ. ಒಂಜಿ ಟೈಮುಡು ನಮ್ಮ ಎನ್ನ ಪನ್ಪಿನಿ ಅನ್ನ ನಿಗೆಲ್ಲ ಗೊತ್ತು ಜಂಕ್ ಮಸ್ತ್ ಕುಕ್ಕು ಮರತಡಿಟ್ಟು ಗಾಳಿ ಬರ್ರೆಜ್ಜಿ ಬಲ್ತದ ಆಂಡ್ ಪೆಜ್ಜಿ ಕಂತದು ಕೆಲವು ಕುರಿದು ಪೋಂದಿತ್ತು ಇತ್ತೆ ದೊಡ್ಡ ಕೊರ್ದು ಕೆತ್ತು ನಡಾಪುಡು ಇಂಚಿನ ಕಾಟು ಕುಕ್ಕು ಪಣ್ಣೆಟೆ ಮರಟ ಇಜ್ಜಿ ಅಂಚ ಅದು ಇಂಕ್ ಮಸ್ತ್ ಇಷ್ಟ ಅಂಚ ಮೆಣಸ್ಕಾಯಿ ಪೂರ ಮಲ್ಪುನು ಪಂಡ ಚಾನ್ ಜಾಸ್ತಿ ಕಂತಜು ಒಂಜಿ ಅರ್ಧ ಕೆ ಜಿದ ಅದು ಕಂತು ಮಲ್ಪುಗ ಬಂದು ಕುಕ್ಕು ಶೋಕುಂಡು ಕೊರಂಟಡೆಟ್ಟೆ ಮಾಸ ಉಂಡು ಬೊಕ್ಕನೈತ ಚೂಲಿ ದಕ್ಕರೆಜ್ಜಿ ಚೂಲಿಲ ಯೂಸ್ ಮಲ್ಪರೆ ಉಂಡು ಪೂರ ಕುಕ್ಕುಲ ಗೆಪ್ಪುಗ. ಮತ್ತೆ ಅನ್ ಕುಕ್ಕು ಕಂದಿನಿಟ್ಟೆ ದುಡ್ಡು ಕೊಡು ಕಂದಿನ ಹಾಲಿತ್ತಿಜಿ ಎಡ್ಡೆನ ಉಂಡು ಬೊಕ್ಕ ಮರಟ್ ಪೆಜ್ಜೊಂಬತ್ತಿನ ಎತ್ತೋ ಕುರಿದು ಹಾಲಾದ ಪೂರ ಪೋಂದಿತ್ತು ದುಂಬ ಕುರುವೇಟ್ ಕಂತು ದೀಪಿನ ಪೆಜ್ಜಿದು ರಾಶಿ ರಾಶಿ ಪೂರ ಇತ್ತೆ ಪಂಡ ಹಳ್ಳಿಲೆಡ್ ಹೆಚ್ಚಿನ ಕಡೆ ಕುಕ್ಕು ಇಜ್ಜಿ ಇತ್ತೆ ದುಂಬುದ ಲೆಕ್ಕ ಮರಲ ಕಮ್ಮಿ ಅದಿಪ್ಪುಡು ಇಂಚ ಪೂರ ಮಸ್ತ್ ಕಮ್ಮಿ ಇಂಚ ಎನ್ನ ಲೆಕ್ಕನೆ ನಿಕುಲು ಏರ್ಲ ಇಂಚನೆ ಕುಕ್ಕು ಪೆಜ್ಜಂಬತ್ತದ್ದು ತಿಂತಿನ ನೆನಪುಂಡು ಅಂಚಿ ಕಮೆಂಟೆಡ್ ಎಸ್ ಎಂದ್ ಪಾಡ್ಲೆ ಎನ್ನ ಕಮೆಂಟ್ ಮಾತಿರ್ನೆಕ್ಲ ಯಾನ್ ರಿಪ್ಲೈ ಮಲ್ಪು ಯಾನ್ ಕೈಟ್ ಚೂರು ಇಂಚ ಪಿಜಿಂಕ್ ದೀಕ ಅದಕ್ಕೆ ಪಂಡ ಮಸಾಲ ಪೂರ ಎಡ್ಡೆಡ್ ಒಯ್ತು ನೋಡು ಬೊಕ್ಕ ಲಾಯ್ಕ್ ಟೇಸ್ಟ್ಲ ಬರ್ಪುಂಡು ಬಂದು ಒಂದು ಚೂಲಿಲ್ಲ ಇಡೀ ಇಡೀ ಗೆತ್ತಿದಿತ್ತೆ ತಂದೆಲ್ಲ ಕಟ್ ಮಲ್ಪೆ ಕೈಟೆ ಕಟ್ ಮಲ್ಪೆ. ಕೆಲವೆತ್ತ ಚೂಲಿ ಕೈಪೆ ಇಪ್ಪುಂಡು ಇಂಚ ಕಾಟ್ ಕುಕ್ಕಿ ಇಪ್ಪುಂಡತೆ ಆಯ್ತಾ ಚೂಲಿ ಕೈಪೆ ಇಪ್ಪುಂಡು ಅಂಚಿನೇನು ಪಾಡೋಡು ಪಂದಿಜ್ಜವು ಎಡ್ಡೆ ಆತ ಟೇಸ್ಟ್ ಬರ್ಪುಜಿ ಒಂದು ಲಾಯ್ಕುಂಡು ಒಂಜಿ ತುಂಡು ಕಟ್ ಮಲ್ತು ತಿಂದು ತುಯ್ಯೆ ಅಂಚ ಅದು ಯಾನ್ ಪಾಡೊಂದುಲ್ಲೆ ಒಂದೇನು ಕೈಪೆ ಇತ್ತುಂಡ ಪಾಡೊಡ್ಚಿ ಖಾಲಿ ಕೊರಂಟುಲ ಮಾಸ ಐತ ಪಾಂಡ ಇಯ್ಯವು ಕಿನ್ನಿ ಕಿನ್ಯ ಕುಕ್ಕು ಒಂದು ಪಂಡ ಉಪ್ಪಾಡ್ದ ಕುಕ್ಕು ಮಲ್ಲೆ ಆಪುಣತೆ ಅಂಚಿನ ಕುಕ್ಕು ಒಂದು ಕಮ್ಮೆನ ಮಸ್ತ್ ಶೋಕುಂಡು ಎಂಕಿತೆ ಒಂದು ಕಟ್ ಮಲ್ಪನಗ ಒಂದು ಲೆಕ್ಕೊಡೆ ಕಂದಿನತೆ ಚಿನ್ನತ್ತೆ ಅಂಚಿ ನೆಟ್ ರಡ್ಡು ಮುಜ್ಜಿ ತಿಂದು ಖಾಲಿ ಅವು ಕೈಪ್ಲ ಮಲ್ಪಡುತ್ತೆ ಅಂಚ ಅದೇ ಅಂತ ತಿನ್ನೊಂದಿಚ್ಚಿ ಇಚ್ಚಿಂದ ಅಂಡ ಒಂದೇನು ಕಮ್ಮೆನೆ ಗೆತ್ತೊನ್ನಾಗ ಐತೆ ತಿನ್ಕ ತಿನ್ಕಂದ ಆವೊಂದುಂಡು ಆತೇಟೆ ಕಮ್ಮೆನೆ ಬರೊಂದುಂಡು ಇಲ್ಲಿ ಪೂರ ಜತ್ತದು ರೆಡಿ ಮಲ್ತದಿಯೆ ನಾನು ಒಂದೇ ಕೊಂಜಿ ಮಸಾಲ ರೆಡಿ ಮಲ್ಪೊಡತ್ತೆ ಫಸ್ಟ್ ಮಸಾಲ ರೆಡಿ ಮಲ್ಪುಗ. ಮಸಾಲ ಪ್ಲೇಟ್ ಪೂರ ಪಾಡಿಗೆ ತಂದೆ ಒಂಜಿ 2 ಸ್ಪೂನ್ ದಾತ್ ಕೊತ್ತಂಬರಿ, ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ, ಒಂಜಿ ಸ್ಪೂನ್ ದಾತ್ ಕಡಲೆಬೇಳೆ, ಒಂಜಿ ಸ್ಪೂನ್ ದಾತ್ ಉರ್ದಬೇಳೆ, ಒಂಜಿ ಐನಾಜಿ ಎಡ್ಡೆ ಮುಂಚಿ, ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮೆತ್ತೆ, ಒಂಚೂರು ಬೀಡ್ ಸೊಪ್ಪು, ಕೊಂಚ ಐನಾಜಿ ಬ್ಯಾಡ್ಗೆ ಮುಂಚಿ. ಖಾರದ ಮಲ್ಪೊಡ್ಚಿ, ಖಾರ ಎಡ್ಡೆ ಅಪ್ಪುಜಿ ಮಸ್ತ್ ಖಾರ ಅಂಡ. ಮತ್ತು ಬಾಣಲಿಗೆ ಉರ್ದಬೇಳೆ, ಮೆತ್ತೆ, ಕಡಲೆಬೇಳೆ ಚೂರು ಪೊತ್ಪರೆ ಟೈಮ್ ತಗೊಂಡತ್ತೆ ಅವೇನು ಫಸ್ಟ್ ಪಾಡುವೆ. ಬೊಕ್ಕ ಬೇಡ್ ಸೊಪ್ಪು ಈತೇನು ಪಾಡ್ದು ಸ್ಲೋ ಗ್ಯಾಸ್ಡ್ నేను పొత్తుదిಗೆ ಒಂಚೂರು ಎಣ್ಣೆ ಪಾಡ್ದು ಫಾಸ್ಟ್ ಗ್ಯಾಸ್ the ಒಡ್ಚಿ ಕರೆಂಟ್ ಉಂಡು. ಮೂಜಿಲ ಸರಿ ಇಟ್ಟು ಕಾಯಿಡತ್ತೆ, ಸರಿ ಇಟ್ಟು ಪೊತ್ಪಿನ ಕಮ್ಮೆನೆ ಬನ್ನ ಮುಟ್ಟ ಒಂಚೂರು ತಾರೆದೆಣ್ಣೆ ಪಾಡೋಡು ನೆಕ್ ಬೇತೆ ಎಣ್ಣೆ ಆತೆ ಎಡ್ಡೆ ಆಪುಜಿ ಪಾಡೋಲಿ ಅಂಚದಲ್ಲ ಅತ್ತೆ ತಾರದೆಣ್ಣೆ ರುಚಿ ಬರ್ಪುಜಿ ಆತೆ. ಸ್ಲೋ ಗ್ಯಾಸ್ ಇಡು ನೆನು ಪೊತ್ಪುಯಾನು. ಒಂದು ನುಪ್ಪುಂಡ್ರೆ ಭಾರಿ ಶೋಕ್ ಆಪುಂಡು. ಪುಳಿ ತೀಪೆ ಪುಳಿ ತೀಪೆ ಉಪ್ಪುಂಡತ್ತೆ ಒಂದು ಜಾಸ್ತಿ ತೀಪೆದ ಕುಕ್ಕತ್ತು ಅಂಚದ ಪುಳಿಲ ತೀಪೆಲ್ಲ ರಡ್ಡುಲ ಬ್ಯಾಲೆನ್ಸ್ ಆರೆ ತೀಪೆಲ್ಲ ಪಾಡೋಡು ಆಪುಂಡು. ಒಂದು ತುಲೆ ಚೂರು ಕಾಯನ್ ಬತ್ತನತ್ತೆ ಅದಕ್ಕೆ ಕೊತ್ತಂಬರಿ ಬೊಕ್ಕ ಜೀರಿಗೆಲ್ಲ ಪಾಡೊಂದಿಲ್ಲ ಸುರುಟೆ ಪಾಂಡ ಕರೆಂಟ್ ಪೂಪುಂಡು ಬಂದು ಮಾತ್ರ ಸಾಮಾನು ಒಂದು ಮಸಾಲ ಪೊತ್ಪು ಅದ ಗ್ಯಾಸ್ ಸ್ಲೋ ತೀತ್ ಪೊತ್ಪಿಲ್ಲ ವೇಪಲ್ಲ ನಾ ಫಾಸ್ಟ್ the ಅಂದಂಡ ಆಯ್ತಾ ಟೇಸ್ಟ್ಲ ಪೂಪುಂಡು ಕರೆಂಟ್ ಉಂಡ. ಅವಿನೊಂಜಿ ಪ್ಲೇಟು ಪಾಡ್ಗೆತ್ತುಂಡು ಇತ್ತೊಂಜಿ ಆಜಿ ಬ್ಯಾಡ್ಗೆ ಮುಂಚಿ ಗೆತ್ತೊಂದೈತೆ ಒಂದೆಕ್ಲೆ ಒಂಚೂರು ತಾರ್ದೆಣ್ಣೆ ಪಾಡ್ದು ಅಂಚನೆ ಪೊತ್ತುದು ಗೆತ್ತೊನ್ವೇನು. ಎಣ್ಣೆ ಒಂಚೂರು ಪಾಡೋಡ ಆಪುಂಡು. ಒಂದು ಪೊಡಿನ ಮಲ್ತದ ಮಸ್ತ್ ಸಮಯ ದೀವರೆಲ್ಲ ಆಪುಂಡು. ಪೊಡಿ ಮಲ್ತಿನಂಡ ಯಾನಿನಿ ಪೊಡಿ ಮಲ್ತೊಂದಿಜ್ಜಿ ನೀರು ಪಾಡ್ದು ಕಡೆ ಒಂದುಲ್ಲೆತ್ತೆ ಅಂಚಾದ. ಮತ್ತು ಬೆಳಗ್ಗೆ ಮುಂಚಿಲ್ಲ ಕಾಯಿಂಡು ಒಂಜಿ ಪ್ಲೇಟ್ ಗೆತ್ಪು ಏನು ನೆನ್ನ ಮಸಾಲ ಪೂರ ಗೆತ್ತದು ರೆಡಿ ಆತನ ತುಲೆ. ಇತ್ತೆ ಮಿಕ್ಸಿ ಜಾರು ಪಾಡೋಡು ಯಾನ್ ಕಿಂಜ ಮಿಕ್ಸಿ ಜಾರ್ಗ್ ಪಾಡ್ದು ಗೆತ್ತೊನ್ವೆ ಒಂದೇನು ಮಿಕ್ಸಿ ಜಾರ್ ಪಾಡಿಯೆ ನೆಕ್ಕೊಂಚೂರು ಮಂಜೋಲ್ ಪಾಡುವೆ ಪಾಡ್ದಿತ್ತು ಜೊತೆ ಅಂಚ ಚೂರು ಮಂಜೋಲ್ ಪಾಡುವೆ ಚೆನ್ನ ಬೇಯನ ಪಾಂಡಲ ಆಪುಂಡು. ಇತ್ತೆ ಮಂಜೋಲ್ ಪಾಡಿಯತ್ತೆ ಒಂದು ನೀರು ಪಾಡ್ದೆ ಅನ್ನು ಒಂದೇನು ಗ್ರೈಂಡ್ ಮಲ್ತು ಗೆತ್ತೊನ್ವೆ. ಪೊಡಿ ಪೊಡಿ ಅಂದಂಡ ಪೊಡಿ ಮಲ್ತದ ಮಸ್ತ್ ದಿನ ದೀವರೆಲ್ಲ ಆಪುಂಡು. ಒಂದು ನೀರ್ದ ಮಸಾಲೆ ದೀವರೆ ಆಪುಜಿ. ಮಸಾಲೆಲ್ಲ ರೆಡಿ ಆಂಡು. ಇತ್ತೆ ಒಂಜಿ ಬಿಸಲೆಗ ಕುಕ್ಕುನ್ ಪೂರ ಪಾಡುಂಡೆ ಒಂತೆ ನೀರ್ಲ ಪಾಡೊಂದಿಲ್ಲ ಬೇಯ್ಯರೆ ಏತು ನೀರು ಬೋಡು ಅಂಚ ಪಾಡ್ರೆ ಈತೆ ಆತ್ ಪಂದಲ ಇಜ್ಜೆ ಏತು ನೀರು ಬೇಯ್ಯರೆ ಬೋಡು ಆತ್ ನೀರು ಪಾಡೋನು ಕಮ್ಮಿ ಅಂಡ ಬೊಕ್ಕ ಚೂರು ಪಾಡೋನು ಅಂಚದಲ ಇಜ್ಜಿ. ಇತ್ತೆ ಬಾಯಿ ಮುಚ್ಚಿದ್ದು ಒಂದೊಂದು ಸರಿ ಬೇಯ್ಯರೆ ಬಿಡ್ಪೇವರ ಇಂಚಾತನ ತೂಕ ತುಲೆ ಕೊದ್ದಿಯೊಂದುಂಡು ಸರಿ ಇಟ್ಟು ಬೇಯ್ದುಜಿ ಬೇಯ್ತಾತುಜಿ ಕೊರಂಟು ಬೇಯ್ಯರೆ ಟೈಮ್ ತಗೊಂಡು ಕುಕ್ಕುದ ಕೊರಂಟು ಅಂಚಾದ ರುಚಿಗೆ ಬೋಡನೈತೆ ಉಪ್ಪು ಪಾಡೊಂದಿಲ್ಲ ಒಂಜಿ ಸರ್ತಿ ಸರಿ ಗುಜು ಗುಜು ಕೊದ್ದಿಯೊಂದು ಬಂದಾಗ ಉಪ್ಪು ಪಾಡ್ದವರ ಮಿಕ್ಸ್ ಮಲ್ಪುವೆ. ಉಪ್ಪುಲ ರುಚಿಗೆ ಬೊಕ್ಕ ತೂದು ಪಾಡೊನ್ಲೆ ಬೋಡಾಂಡ ಹೆಚ್ಚು ಕಮ್ಮಿ ಇಜ್ಜಂಡ ಈ ಆತೆ ಈ ಉಂಡು. ಆ ಪುಳಿ ಒಂತೆ ಜಾಸ್ತಿ ಇತ್ತನ ಕುಕ್ಕುಲೆಗ್ ಉಪ್ಪು ಒಂಚೂರು ಬೋಡಾಪುಂಡು. ಉಪ್ಪು ಬೊಕ್ಕ ಬೆಲ್ಲ ಜಾಸ್ತಿ ಬೋಡಾಪುಂಡು. ಇತ್ತೊಂತುಂಡು ಬೆಲ್ಲಲ ಪಾಡುವೆನು ಒಂದು ಪುಳಿ ತೀಪೆ ಉಂಡು ಪಂಡತೆ ಅಂಚ ಚೂರು ತೀಪೆ ಕಮ್ಮಿ ಪುಳಿ ಜಾಸ್ತಿ ಇತ್ತು ಅಂಚ ಬೆಲ್ಲಲ ಬೋಡಾಂಡು ಬೆಲ್ಲಲ ಪಾಡೊಂದುಲ್ಲೆ. ಆ ಸುರುಟೆ ಪಾಡೋಡು ನಮ್ಮ ದೇಪಣ ಕೊರಂಟುಲ ಒಯ್ತು ನೋಡು ನೆತ್ತ ತೀಪೆದ ಅಂಶನು ಅಂಚ ಸುರುಟೆ ಪಾಡ್ದೆ ಯಾನು. ಬೆಲ್ಲ ಪಾಡ್ದೆ ಇವಾಗ ಒಂಜಿ ರಡ್ಡ್ ಸರ್ತಿ ಇಂಚ ಚಮಚ ಪಾಡ್ದು ತಿರ್ಗಾ ತುಲೆ ದಾಯಕ್ ಪಂಡ ಒಂಚೂರು ಬೆಲ್ಲ ಅಡಿ ಪತ್ತಂದ್ ಲೆಕ್ಕ. ಇತ್ತೆ ಕಡೆದಿತ್ತಿನ ಮಸಾಲೆಲ್ಲ ಪಾಡುಂಡೆ ಅನ್ನೆಕ್ ಕುದಿ ಬರೊಂದುಂಡು ತುಲೆ ನೀರು ಏತ್ ಬೋಡು ಹದ ತೂದು ಪಾಡೊನ್ಲೆ. ಬೊಕ್ಕ ಉಪ್ಪು ಬೆಲ್ಲ ಅದೆಲ್ಲ ಬೋಡುಂದಂಡ ಇತ್ತೆ ಪಾಡೊನ್ನಲ್ಲಿ ಫಸ್ಟ್ ಅವರ ಪಾಡೋ ನೋಡು ದಾಯಕ್ ಪಂಡ ಕೊರಂಟು ಬೊಕ್ಕ ಇತ್ತೆ ಕೊರಂಡ ಕುಕ್ಕುದ ಚೂಲಿ ಉಂಡತ್ತೆ ಸರಿ ಒಯ್ತೊನ್ರೆಗೋಸ್ಕರ ಫಸ್ಟ್ ಪಾಡೋ ನೋಡು. ಇತ್ತೆ ಸ್ಲೋ ಗ್ಯಾಸ್ ಯಾನ್ నేను ಕೊದ್ದಿಯರೆ ಬುಡ್ಪಿನಿ ನಿಕಲೆಗ್ ಯಾನ್ ಸುಮಾರು ಸರ್ತಿ ಪಂಡ ಕುಡೋರ ಪನ್ಪೆ ಕೊರಂಟದ ಉಲ್ಲ ಇಲ್ಲ ನೆತ್ತ ಖಾರದ ಅಂಶ ತೀಪೆದ ಅಂಶ ಪೂರ ಪೋಡತೆ ಟೇಸ್ಟ್ ಆವಡತೆ ಅಂಚ ಅದು ಸ್ಲೋ ಗ್ಯಾಸ್ ಕೊದ್ದಿಯರ್ ದೀಕ ಒಂಜಿ 3-4 ನಿಮಿಷ ಸರಿ ಇಟ್ಟು ಕೊದ್ದಿಯಾಡೊಂದು ಅದ ಗೆಡ್ಡೆ ಆಪುಂಡು. ಇತ್ತೆ ಬಾಯಿ ಮುಚ್ಚಿದ ಒಂಚೂರು ಪೊರ್ತು ಕೊದ್ದಿಯರೆ ಬುಡ್ಪೆ ಬೊಕ್ಕ ಗ್ಯಾಸ್ ಆಫ್ ಮಲ್ಪೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ದೆ ಇಂಚಿಡು ಒಗ್ಗರಣೆಗೆ ರೆಡಿ ದೀತೆ ಯಾನ್ ತಾರಿದೆಣ್ಣೆನೆ ಪಾಡೊಂದಿನಿ ಒಂಚೂರು ಸಾಸಿಮಿ ಪಾಡೊಂದುಲ್ಲೆ. ಸಾಸಿಮಿ ಪುಡ ಇದಾಯಿ ಬೊಕ್ಕ ನೆಕ್ ಬೇರ್ ಸೊಪ್ಪು ಪಾಡುವೆ ಯಾನ್. ಬೇರ್ ಸೊಪ್ಪು ಪಾಡಿನೆಡ್ ಬೊಕ್ಕ ಒಂಚೂರು ಉರ್ದ ಬೇಳೆ ಪಾಡುವೆ ನೆಕ್ ಕಮ್ಮೆನೆ ಆಪುಂಡು ಲಾಯ್ಕ್ ಒಗ್ಗರಣೆ ರುಚಿಲ ಲಾಯ್ಕ್ ಬರ್ಪುಂಡು. ಅಂಚನೆ ನೆಕ್ ಒಂಜಿ ಬ್ಯಾಡಿಗೆ ಮುಂಚಿನ ಕಟ್ ಮಲ್ತ್ ಪಾಡುವೆ. ಪಾಡ್ದಾಕಿನ ಗ್ಯಾಸ್ ಆಫ್ ಮಲ್ಪೊಡು. ಇತ್ತೆ ಆಂಡ್ ಒಗ್ಗರಣೆ ರೆಡಿ ಆಂಡ್ ಮಸ್ತ್ ಪೊರ್ತು ಪೊರ್ಚಿ ಗ್ಯಾಸ್ ಆಫ್ ಮಲ್ತೈತೆ. ಇತ್ತೆ ಕುಕ್ಕುದ ಮೆಣಸ್ಕಾಯಿ ಮಲ್ತ್ ರೆಡಿ ದೀತೆ ಐಕ್ ಪಾಡೊಂದುಲ್ಲೆ. ಬಾರಿ ಒಂಜಿ ಕಮ್ಮಿನೆ ಬರ್ಪುಂಡು ಅತ್ತೆ ಟೇಸ್ಟ್ ಆಪುಂಡು. ಖಂಡಿತ ಒಂದೊಂದು ಟ್ರೈ ಮಲ್ತೂಲೆ. ಇತ್ತೊಂಚೂರು ಚಪ್ಪೆ ಒಂದು ಬತ್ತಿ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊನ್ಗ ಒಗ್ಗರಣೆ ಪಾಡ್ದಾಕಿನ ಬಾಯಿ ಮುಚ್ಚಿದಾಗನೆ ದೀವೊಡು ಮಿಕ್ಸ್ ಮಲ್ಪೊಲಿ. ನನ್ನ ರಡ್ಡ್ ಗಂಜಿಲಾವು ಗಂಜಿಗಾತ್ ಉಂದಾಪುಜಿ ಪಂಡ ನೀರು ನೀರು ಮಲ್ದಂತೆ ನುಪ್ಪು ಬಾರಿ ಶೋಕ ಆಪುಂಡು. ಇಂಚ ಚೂರು ಪನ ಪನ ಬರ್ಸ ಬನ್ನಗ ಒಂಚೂರು ಚೂರು ಚಪ್ಪೆ ಚಪ್ಪೆ ಸಿಮ ಸಿಮ ಇಪ್ಪನಾಗ ಎಡ್ಡೆ ಆಪುಂಡು. ಮೆಣಸ್ಕಾಯ್ದ ವಿಡಿಯೋ ತೂಯರತೆ ಮೆಣಸ್ಕಾಯಿ ಮಸ್ತ್ ಶೋಕ ಆತುಂಡು. ಪುಳಿಲ ಇತ್ತುಂಡು ತೀಪೆ ಬೆಕ್ ತೀಪೆ ಚೂರು ಕಮ್ಮಿ ಇತ್ತು ಒಂಚೂರು ಪುಳಿ ಪುಳಿ ಇತ್ತುಂಡು. ಪುಳಿ ಪುಳಿ ತಕ್ಕ ಕೂಡ ಮಸ್ತ್ ಎಡ್ಡೆ ಆಪಿನಿ ಅಂಚ ಇತ್ತುಂಡವು ಅವೇನು ಯಾನ್ ಒಂಚೂರು ಬೆಲ್ಲ ಪೂರ ಪಾಡ್ದು ಮಸ್ತ್ ಶೋಕ ಆದ್ ಟೇಸ್ಟ್ ಆದ್ ಪೋಯ್ತುಂಡು. ಮಸ್ತ್ ಖುಷಿಲಾಡ್ ಎಂಕ್ ಇಂಚ ಮೋಡ ಉಂಡು ಸುತ್ತಲ ಮೋಡ ಇತ್ತಿನದಾಗ ಒಂಚೂರು ಅಂಚಿನ ಪೂರ ಕೈಪು ಬಾಯಿಗ್ ರುಚಿ ಆಪಿನ ಅಂಚಿತ್ತಿನ ಕೈಪು ತಿನ್ನಗ ಮಸ್ತ್ ಎಡ್ಡೆ ಆಪುಂಡು. ನಿಕುಲ ಒಂದೇನು ಟ್ರೈ ಮಲ್ಪಲೆ ಬೊಕ್ಕ ನಿಕುಲ ಇಷ್ಟ ಒಂಜಿ ಲೈಕ್ಲ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರ ಸಬ್ಸ್ಕ್ರೈಬ್ಲ ಸಪೋರ್ಟ್ಲ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.